ವಾ ವಾ, ಗಡ್ಡ ತುಂಬಾ ಬಿಳಿಯಾಗಿದೆ. ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ. ವೆರಿ ಗುಡ್. ಹಲೋ ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲ. ಆ್ಯಕ್ಚುಲಿ ನೀ ಒಂಚೂರು ಯಾನ್ ಇದೇ ಪೋಂದಿಲ್ಲ ಅಂಚದು ಒಂಚೂರು ಪುರ್ಸೊತ್ತಿಜ್ಜೆ ಅಂಚದು ಇಸ್ತ್ರಿ ಪಾಡ್ನಾಗನೇ ಒಂದು ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಪಂದು ಏನಿದೆ. ಸೊ ಇನ್ನು ಇದಾದ ಪಂಡ ಎನ್ನ ಒಂಜಿ ಮದ್ಮೆ ಅದು 2 ವರ್ಷ ಬತ್ತುಂಡು ಆಂಡಲ ಒಂಜಿ ಆಧಾರ್ ಕಾರ್ಡ್ ಎನ್ನ ಪುದರ್ ಆವಡ್ ಅಲ್ತ ಬೊಕ ಅಡ್ರೆಸ್ ಆವಡ್ ತಾಲು ಚೇಂಜ್ ಮಂದಿಜಾಂಡ್ ಅಂಚ ಪಂಡ ಪಂಡ ನಂಬರ್ ನಿಕುಲೆಂಗಲ ಮ್ಯಾರೇಜ್ ಸರ್ಟಿಫಿಕೇಟ್ಲ ಆತುಜಿ. ಸೊ ನಡುವಟ್ಟೆ ಒಂಜಿ ದಿನ ಪೋಡು ತೂಕ ಇನಿ ಆಪುಂಡ ತೂವೋಡು ಐಕ್ಲ ಆಪುಂಡು ಬಂದು ದಿನ ಆಧಾರ್ ಕಾರ್ಡ್ದವ್ಲು ಲೇಟ್ ಆಂಡ ಗೊತ್ತುಜ್ಜಿ ಸೀದಾ ಪಿರೋ ಬರೋಡು ಆಪುಂಡು. ಗೈಸ್ ತುಲೇಲ ತಂಪರು ಬತ್ತಿರ ರಾಜರು ಇತ್ತೆ ಇತ್ತೆ ಸಡನ್ ಡಿಸೈಡ್ ಆಯ್ನಿ ಬಾಲ ಇತ್ತು ಜೆತ್ತೊಲ್ಲತೆ. ಸೊ ನಾನು ಅಂತ ಟೈಮ್ ಉಂಡಲ್ಲ ಲಕ್ಕರೆ ಐಕೋಸ್ಕರ ಮೇರೆ ಲೆತ್ತೆ ಯಾನು ನಮ್ದೊಂದು ದೈಕೆ ಒಂಜಿ ಬೇಗ ಹೋದುದು ಬಾಬಾ ಎಂಚ ಮ್ಯಾರೇಜ್ ಸರ್ಟಿಫಿಕೇಟ್ ಎಂಚ ಆತನಾ ಆತುಜಿ ಅಂಚ. ಸೊ ಗಾಯ್ಸ್ ಆಯ್ತಾ ನಂಜಿ ಪಿದಾಡೊಂದುಲ್ಲ ರಪ್ಪ ಪಿದಾಡುವೆ. ಸೊ ತೂಕ ಜರ ಪಿದಾಡ್ ತಿಕ್ಕು ಎನ್ನಿಕ್ಲೆಗ ಗಾಯ್ಸ್. ಹಾಯ್ ಎನ್ನ ಪಿದಾಡ್ ದಾಂಡ್ ಆಕ್ಚುಲಿ ಕಣ್ಣನ್ ನಟ್ಬೋನ ಒಂಚೂರು ಜಾಲಿ ಈರ್ ವರ್ಕ್ಶಾಪ್ ದಂಗಿಡುಪ್ಪಾರು ಎಂಕ್ ಪಿದೇ ಪೋರೆ ತಿಕ್ಕುನೆ ಅಂತ ಅಪರೂಪ ಒಂಚೂರು ಶೋಕಡು ಪಿದಾಡತ್ತೆ ಎಕ್ಕೋಸ್ಕರ ಅಂತ ಪಿದಾಡಿ ಯಾರ್ಕೇನೊಂದಿತ್ತೇರು ಈ ಆಧಾರ್ ಕಾರ್ಡ್ ಚೇಂಜ್ ಅನ್ಬರು ಬೋಬಿನ ಅತ್ತೆ ಮದ್ವೆ ಬೋಬಿನ ಅನ್ಕೇನೊಂದಿತ್ತೇರು. ಅಂಚ ಗೈಸ್ ಆಯ್ತು ಅಂಜಿ ಪೊಯ್ ತೂಕ ಆಧಾರ್ ಕಾರ್ಡ್ ದಾಲ ಬರೋಕೆ ಏನೇರು ಅಲ್ಪ ವೀಡಿಯೋ ಮನ್ಪರ ಆಪುಂಡ ಮನ್ಪೇನು ಇಜಿನ ಒಂಜಿ ಬೇತನೆ ಪ್ಲಾನ್ ಉಂಡೆಂಗಲ್ನ ಓ ಬತ್ತಿ ಬೊಕ್ಕ ಇಡೆಗೊಂಜಿ ಬತ್ತಿ ಬೊಕ್ಕ ಇಡೆಗೊಂಜಿ ವಿಡಿಯೋ ಅನ್ಪೋಡು ಬಂದು ಪಾಯತೆ ಜೈ ಪುಯ್ ಗೈಸ್. ತುಲೆ ಮೂಲೆಂಕುಲು ಶಾಲೆಗೆ ಬತ್ತ ನಾನು ಶಾಲೆಗೆ ಬತ್ತಿ ನಿಂದ ನಿಕ್ಲೆಗ್ ಪನ್ಪೆ ಒಂದು ಜೂನಿಯರ್ ಕಾಲೇಜ್. ಸೊ ಇಡೇ ಬತ್ತ ಫಸ್ಟಿಗೆ ನಿಕುಲು ಸೈಬರ್ಗೆ ಹೋದಿತ್ತ ಅವಳು ಬಂದಿತ್ತೇರು ನಿಕುಲು ಗೌರ್ಮೆಂಟ್ ಸ್ಕೂಲ್ ಬೋರ್ಡ್ ಹಾಕೊಂಡು ಬಂದು ಆಯ್ತು ರೀಸನ್ ಅಂತ ಅದನ್ನು ಪನ್ಪೆ ವೀಡಿಯೋಡು. ನೆಕ್ಸ್ಟ್ ಕೆಲವು ಮೂಲು ಫಾರ್ಮ್ ಫಿಲ್ ಮಾಡಿ ಬರಿಕೊಂಡು ನಂಬರ್ ಬರ ಪಾಡ್ರೆಪ್ಪುಂಡು ಆಧಾರ್ ಕಾರ್ಡ್ದ ಅಲ್ದು ಬೇಕು ಪುದಾರು ನಮ್ಮ ಡೀಟೇಲ್ಸ್ ಪಾಡ್ರೆಪ್ಪುಂಡು ಅಂಚೆ ಒಂದು ಶಾಲೆ ಹಿಡ್ದಂಕುಲು ಪಿರ ಬರ್ಪಿನಿ ಪಿರ ಬರೊಂದುಲ್ಲೈತೆ ತೂಲೆ ಪಿರ ಬರೊಂದುಲ್ಲೈತೆ ತೂಲೆ ಒಕ್ಕ ಮೂಲು ಸೈಬರ್ಡ್ ಆಧಾರ್ಗೆ ಒಂಜಿ ರಿಕ್ವೆಸ್ಟ್ ಪಾಡ್ಬೇಡ್ದುಲೆ. ಸೊ ಮೂಲು ರಿಕ್ವೆಸ್ಟ್ ಪಾಡೊಂದುಲ್ಲೇರು ಒಂದು ಆಧಾರ್ ಸೈಬರ್ಡ್ ದೀದಿನಿ ಒಂಜಿ ವಿಡಿಯೋ ಗೈಸ್. ಪೋದ್ಪುರ ಬತ್ತ ಒಂಜಿ ಆಧಾರ್ ಕಾರ್ಡ್ಗೆ ಒಂಜಿ ಪುದರ್ ಬೊಕ್ಕ ಮೊಬೈಲ್ ನಂಬರ್ ಬೊಕ್ಕ ಅಡ್ರೆಸ್ ಚೇಂಜ್ ಅನ್ನು ಪರಿತನೆನ್ನ ಅಂಚದು ಪೋಯೆ ಅಂಡ್ ಎನ್ನ ಬೇಲೆ ಅರ್ಧೋಡೆ ಉಂತುಂಡವು ತದ್ ಬಂಡ ಎನ್ನ ಖಾಲಿ ಪುದರ್ ಮಾತ್ರ ಚೇಂಜ್ ಆಂಡ್ ಅಡ್ರೆಸ್ ಬೊಕ್ಕ ಮೊಬೈಲ್ ನಂಬರ್ ಚೇಂಜ್ ಆತಜಿ ದಾಯ ಪಂಡ ಐತೆ ಪುದರ್ಗ್ಲ ಆ್ಯಕ್ಚುಲಿ ನಮ್ಮ ಮ್ಯಾರೇಜ್ ಸರ್ಟಿಫಿಕೇಟ್ ಬೋರ್ಡು ಪ್ರೂಫ್ಗು ಅಂತ ಬೊಕ್ಕ ನಮ್ಮನ್ನ ಒಂಜ ಗೌರ್ಮೆಂಟ್ ಹಾಸ್ಪಿಟಲ್ ಕಡಪುಡುವೆ ರಕಲ ಸಿಗ್ನೇಚರ್ ಅವು ಡಾಕ್ಟರ್ನ ಇಜಿಂಟ ನಮ್ಮ ಗೌರ್ಮೆಂಟ್ ಸ್ಕೂಲ್ ಪುಣತೆ. ಸೊ ಅಲ್ತ ಪ್ರಿನ್ಸಿನ ಸಿಗ್ನೇಚರ್ ಆರೆಪ್ಪುಂಡು ಒಂಜಿ ಆಧಾರ್ ಕಾರ್ಡ್ ಚೇಂಜ್ ಆವೋಡಾಂಡ ನೇಮ್ ಚೇಂಜ್ ಆವೋಡಾಂಡ ಅಂಚ ಪೋಯ ಪೋದು ನಾನು ಆ್ಯಕ್ಚುಲಿ ಪೂರ ಮದತೆ ಪೋದಿತ್ತೆ ಫೋಟೋ ಪೂರ ಕೊಂದಿತ್ತಿಜಿ ಫೋಟೋಶಾಪ್ ದಡೆ ಪೋದು ಪಿರ ಫೋಟೋ ದೆಪ್ಪ ಅದು ಪಾಸ್ಪೋರ್ಟ್ ಸೈಜ್ದ ಪಿರ ಪ್ರಿನ್ಸಿನಡೆ ಪೋದು ಆಯ್ತು ಮಿತ್ತು ಸಿಗ್ನೇಚರ್ ಬೊಕ್ಕ ಸೀಲ್ ಪಾಡ್ರು ಪುಣಕಲೆಗೆ ಅವನ ಪಾಡ್ದು ಬೊಕ್ಕ ಸೀದಾ ಸೈಬರ್ಗೆ ಪೋದು ನಮ್ಮ ಒಂಜಿ ನೇಮ್ ಮಾತ್ರ ಎನ್ನ ಚೇಂಜ್ ಆಯ್ನಿ. ಆ್ಯಕ್ಚುಲಿ ಅಡ್ರೆಸ್ ಬೊಕ್ಕ ಮೊಬೈಲ್ ನಂಬರ್ ಪಂಡಿರ ಅವ್ಳು ಚೇಂಜ್ ಆಪುಜಿ ಅಡ್ರೆಸ್ ಚೇಂಜ್ ಆತು ಆಂಡ ಮೊಬೈಲ್ ನಂಬರ್ಲ ಹೆಂಗೆ ಚೇಂಜ್ ಮಾಡ್ಪರಿತ್ತೇನೆ ಅಂಚೆ ಮೊಬೈಲ್ ನಂಬರ್ಲ ಚೇಂಜ್ ಆಯ್ಜಿ. ಸೊ ಅವ್ಳು ಪಂಡೇರು ಪಂಚಾಯತ್ ಒಂಜಿ ಲೆಟರ್ ದೆತ್ತೊಂದು ಅಲ್ತ ಅಧ್ಯಕ್ಷರ್ನ ಒಂಜಿ ಸಿಗ್ನೇಚರ್ ಆದು ಪೋಡು ಕೂಡ ಬ್ಯಾಂಕ್ಡ್ ಇದ್ರೆ ಪೋಸ್ಟ್ ಆಫೀಸರ್ ಮನ್ಪೀರ್ ಬಂದೆ. ಸೊ ನಾನೈತೆ ಪೀರ ಆಯ್ತು ಒಂಜಿ ಕೆಲಸ ಉಂಡು ಪೋಡು. ಸೊ ಸಾಕು ಪೋಂಡು ಎಂಕುಲ ಎನ್ನ ಅಭಿಜಾನಿಗ್ಲ. ಸೊ ಇತ್ತಾರು ಕಾಂಡಿಡ್ ನಿಂಚಿ ವರ್ಕ್ಶಾಪಿಗೆ ಪೋದಿತ್ತಿಜೇರು ಇತ್ತೆ ಪೋಯೇರು ಒಂಜಿ ದೀಪಲ್ಲ ದೀದಿತ್ತಿಜೇರು ಅದಕ್ಕೋಸ್ಕರ ಇತ್ತೆ ಪೋಯೇರು. ಸೊ ಇತ್ತೆ ಒಂಜಿ ನನ್ನ ಮದ್ವೆ ಬೇಕಾದ್ರೆ ಬರ್ಪೇರು ತೋಡು ಒಂಜಿ ಎನ್ನದೆ ಒಂಜಿ ರೆಸಿಪಿನ ಆ್ಯಡ್ ಮನ್ಪುಗ ಬಂದು ಆರ್ನೊಟ್ಟಿಗೆ ತೂಕ ಅಲ್ತ ಬೊಕ್ಕ ವೀಡಿಯೋನ ನಾನು ಪಾಡುವೆ. ಸೊ ಅಲ್ತ ಬೊಕ್ಕ ಆ ವೀಡಿಯೋ ಇನ್ನಿತ ವೀಡಿಯೋ ಅಡೆಗೆ ಎಂಡ್ ಹಾಕ್ಕೊಂಡು ಗೈಸ್ ತೂಕ ಇತ್ತು ಚೂರು ಸಾಕಾತನತ್ತೆ ಒಂಚೂರು ಏನು ಫ್ರೆಶ್ ಅಪ್ ಆವಡು. ಸೊ ಫ್ರೆಶ್ ಅಪ್ ಆದ ಮೇರು ಬತ್ತಿ ಬೊಕ್ಕ ಏನು ವೀಡಿಯೋನ ಸ್ಟಾರ್ಟ್ ಮಾಡ್ಬೆ ಗೈಸ್. ನಿಕ್ಲೆಗೆ ಏನು ಪಂಡತೆ ಇನ್ನಿತ್ತ ವ್ಲಾಗ್ಡ್ ಒಂಜಿ
ರೆಸಿಪಿ ಪಾಡ್ಗಂದು ಅವಾಗ 60 ಅದಕ್ಕೋಸ್ಕರ ಕೊಂಚ ಸ್ಯಾಂಡ್ವಿಚ್ ಬೋರ್ಡ್ ಪನ್ನುಂತೇರು ಸ್ಯಾಂಡ್ವಿಚ್ ಮನ್ಪುಗ ನಮ್ಮ ಸಿಂಪಲ್ ಸ್ಯಾಂಡ್ವಿಚ್ ಅಂಚಾದ ಮೇರೆ ವೆಜ್ ಸ್ಯಾಂಡ್ವಿಚ್ ಬೋರ್ಡ್ ಪಂಡೇರು ಅಂಚ ವೆಜ್ ಸ್ಯಾಂಡ್ವಿಚ್ ಮನ್ಪುಗ ಎಗ್ಗಿನ ಮಲ್ಪೊಲಿ ಇದಾದ ಪ್ರಾಬ್ಲಮ್ ಇಜ್ಜಿ ನೆಕ್ಸ್ಟ್ ಮನ್ಪುಗ ತೂಕ ಅಂದ್ ಸ್ಪೆಷಲ್ ದಾಲೆಜ್ಜಿ ನಮ್ಮ ನಾರ್ಮಲ್ ಸ್ಯಾಂಡ್ವಿಚ್ ಇತ್ತಿಲ್ಲಕನೆ ಆಯ್ಕೆ ತೊಪ್ಪು ಗಿಪ್ಪು ಪೂರ ಇಜ್ಜಿ ನಮ್ಮ ಎತ್ತಿನ ಇಲ್ಲ ಅಡಿತಿನ ವಸ್ತುನ ಯೂಸ್ ಮಾಡ್ತದ ಓ ತಪ್ಪು ತೊಪ್ಪು ಗಿಪ್ಪು ಪೂರ ಮಾಡಿರುತ್ತೆ ತೊಪ್ಪು ಗಿಪ್ಪು ದಾಲಜ್ಜಿ ಅವು ನಿಜವಾದ ಬಾಂಡಿನಿ ಅವು ಎಂಚಿನವು ಕ್ಯಾಬೇಜ್ ದ ಮಿತ್ತದ ಅವೇ ಮಾಡಿದ್ರೆ ಜಿಜೋಜಿ ಪಕ್ಕಡೆ ಅಂದರ್ಥ ಬನ್ನಿ ಅಂದೆ ಟೇಸ್ಟ್ ಗುಣೆ ನಮ್ಮ ಕಾಸು ಕೊಡ್ತು ತಿನ್ನ ಟೇಸ್ಟ್ ಬಂದು ಕಾಸು ಕೊಡ್ತು ತೈಕ್ ಅಂಚ ಗೈಸ್ ಅಂತೂ ಸಿಂಪಲ್ ಒಂದೊಂಜಿ ವೆಜ್ ಸ್ಯಾಂಡ್ವಿಚ್ ಬೊಕ್ಕಲ ಖುಷಿ ಪಂಡದಾದ ಪಂಡ ಮಸ್ತ್ ಸಮಯದ ಬೊಕ್ಕ ಎನ್ನ ಹಪ್ಪಿ ಜಾನ್ ಒಂಜಿ ವಿಡಿಯೋಗೆ ಬರೋಂದುರ್ಲೇರು ಮಸ್ತ್ ಸಮಯದ ಬೊಕ್ಕ ನಾನು ನೆಕ್ಸ್ಟ್ ಅಡೆ ಪೋರೆಂಡಿಂಕ್ ಅವರ ಇಲ್ಲಿ ಪಕ್ಕ ಪೋಡು ಪನ್ಪೇರ್ತದೆ ಲೈವ್ ಬರ ಅಂದು ತುಕ ಅಡೆಗೆ ಪೋಪಿನಾನಿ ತುಕ ಅಲ್ತದ ಬ್ಲಾಗ್ ಪಾಡು ಒಂಜಿ 10 ದಿನ ಒಳ್ಳೆ ಅವಳು ಸೊ ಕಲ್ತದ ಬಗ್ಗೆ ಒಂಚೂರು ಬರ್ಪೆ ನಾನು ಅಂಚದ್ದು ತೋಡ್ ಬಂತೇರು ಜಾಯಿನ್ ಆಪನ್ ವಿಡಿಯೋಗು ಏತ್ ಜಾಯಿನ್ ಆಪ್ ನಿಂಗೆ ಗೊತ್ತಿದ್ದಿ ತೂಕ ಆಯ್ತು ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಬೇಡ ಜೈ ನಿಕಲ್ ತೊಗೊಂಡು ಪರು ನಾನು ಇತ ಸಬ್ಜೆಕ್ಟ್ ಅವು ಟೊಪ್ಪಿಕ್ಕಿಲ್ಲ ಕೈ ಅಂಚ ಗಾಯ್ಸ್ ತುಲೆ ರಡ್ ಮೇರೆ ಒಂಜಿ ಸ್ಯಾಂಡ್ವಿಚ್ ಯಾವ ಪಂಡೇರು ಲೈಕ್ ಒಂಜಿ ಫಸ್ಟ್ ದಿನ ತಾನೆ ಅವು ಆರ್ಮಲ್ ಕೂಡ ತಿಂತವನ್ಪೇರು ತುಲೆ ಅಂಚ ಒಂಜಿ ರಡ್ಡ್ ಬ್ರೆಡ್ ಅಂತ ತೊಂದಾನು ನೆಕ್ಸ್ಟ್ ಒಂಜಿ ನೀರುಳ್ಳಿ ಅಲ್ತ ಬೊಕ್ಕನೆ ಕೊತ್ತಂಬರಿ ಸೊಪ್ಪು ಹೊಡಿತು ನಾನು ಕೊತ್ತಂಬರಿ ಸೊಪ್ಪು ಪೂರ ಕುರಿದು ಪೋಂಡು ಇನಿ ಮಧ್ಯಾಹ್ನ ಮೇರೆ ಬಂದ ಮಧ್ಯಾಹ್ನ ಡೈರೆಕ್ಟ್ ಪಾಡು ಎಡ್ಡೆ ಹಬ್ಬುಜತೆ ಅದಕ್ಕೋಸ್ಕರ ಪಾಡುಜಿ ಅಂಚ ಒಂಜಿ ಕ್ಯಾರೆಟ್ ತುಲೆ ಒಂಜಿ ಯಾನ್ ಕಾಂಡೆ ಇನಿ ಮಂತಿತ್ತೆ ಮಂತ್ ತಿಂತೆ ಒಂಜಿ ಅದಕ್ಕೋಸ್ಕರ ಅರ್ಧ ದೀತ ಬೊಕ್ಕ ಎನ್ನಿಡು ಮೇರೆಲ್ಲ ಒಂಜಿ ನಡುಟು ಸೇರಾದ ಒಂಜಿ ಬ್ಲಾಗ್ ಮಲ್ಪುಲೆ ಆತ ಬಂದು ಒಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪುಗ ಅಂತ ಬಂದು ನೆಕ್ಸ್ಟ್ ಅಮೂಲ್ದಾಗ ಒಂಜಿ ಬಟರ್ ಅವು ಚೀಸ್ ಬೊಕ್ಕ ಒಂಚೂರು ನೆಟ್ ಒಂಚೂರು ಯಾನ್ ಪೆಪ್ಪರ್ ಪೌಡರ್ ತಂದೆ ಪೆಪ್ಪರ್ ಪೌಡರ್ ಅತ್ತು ಅವು ಯಾನೆ ಇಲ್ಲಡ್ ಗುದ್ದು ಒಂಜಿ ಪೌಡರ್ ಮಂತೀನಿ ಕುಟ್ಟಾಣಿ ಇಜ್ಜಿ ಅವು ಪಂಡ ತುಂಬುದ ಕಲ್ಲು ಅಮ್ಮನಕುಲು ಕಡಪಿನ ಕಲ್ಲಿಡು ಅಂತ ಇರ್ತದ ಗುದ್ದು ಇರ್ತಲೆ ಆ ಕಲ್ಲು ಅಂಚ ಚೀಸ್ ಅಲ್ತ ಬೊಕ್ಕ ಒಂದು ತುಲಿ ಮೈನೀಸ್ ಅದ್ರ ಬೊಕ್ಕ ಟೊಮೆಟೊ ಕೆಚಪ್ ಒಂದು ಆಪ್ಷನಲ್ ಪಾಡೊಂಡ ಪಾಡಲಿ ರೆಡ್ ಚಿಲ್ಲಿ ಪೌಡರ್ ಪಾಡ್ಗ ಅಂದಾರ ಅಂತ ಖಾರ ಕಮ್ಮಿ ಆಡೆ ಏತ್ ಪಾಂಡಲ ಖಾರ ಆಪುಜವು ಮೈನೀಸ್ ಉಪ್ಪುನೆಲ್ಲ ಅವರ ಅಂಚಾದ ಈರ್ ಮನ್ಪೋರ ಯಾನ್ ಮನ್ಪೋಡು ಇದೇ ಪನೋಡ್ಯಾನ್ ಸಾರು ತಿಂದ್ರೆ ಇರು ಅದೇ ಅಂಚ ತಿಂಪರಗ ತಿಂತಪ್ಪ ದಾದ ಕೊರಿಬೊಕ್ಕ ದಾದ ತಿನ್ನೋಡದು ಬಡಲ್ಲ ಒಂದು ದನಿಕ್ಲಿಗೆ ನೀರುಳ್ಳಿ ಪೂರ ಮೂರ್ದ ಅಭ್ಯಾಸ ಉಂಡು ಅಂಚತ್ತಲೆ ಮೂರೊಂದುಲ್ಲೇರೆ ಮಸ್ತ್ ಒಂದು ಪೊಡವೆ ಸಣ್ಣ ಅವಡು ಸಣ್ಣ ಮಸ್ತಿ ಪಾನಿಪುರಿ ಅಂಗಡಿ ಚಕ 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 ಒಂದು ಕೊಚ್ಚು ಇರ್ತದೆ ಅಂಚೆ ಗೊತ್ತು ಜಾ ಮಲ್ಲೆಜ್ಜಿ ಇಂಚೆ ಗೊತ್ತು ಅಂಚೆ ಮೂರ್ಲೆ ಒಟ್ರಸ್ 3 ಆಂಡ್ ಅಂಚ ಗಾಯಸ್ತುರಿ ಬಾರಿ ಒಂಜಿ ಕಣ್ಣೆಡ್ ನೀರು ಬರೋದುಂಡು ಯಾರಿಗೆ ಅಚ್ಚ ನೆಂಗುಳಿ ನೀರು 3 ದಿನ ನೀರುಳ್ಳಿ ಲೆಕ್ಕನೆ ಹೆಲ್ಮೆಟ್ ದೀವ ಬೊಕ ಬೈದಾಲ ಪಡಿಚೆ 3 ದಿನ ಏತಿಗಿಂಜ ನೀರುಳ್ಳಿ ಕಣ್ಣೆಡ್ತಿಲ್ಲ ಏತ್ ನೀರು ಬರ್ತೀನಿ ಅಂದು ಮರ ನೀರುಳ್ಳಿ ಗೊತ್ತುಂಡ ಎನ್ನ ಕಣ್ಣು ಗೊತ್ತುಂಡ ಆತಿಲ್ಲಿ ಅಂದು ಬಾರಿ ಚುಟಿ ಉಂಡತೆ ಬಾರಿ ಚುಟಿ ಉಂಡು ಕ್ಯಾರೆಟ್ಲ 3 ದಾಂಡ್ ಆಮ್ಲೆಟ್ ಮಲ್ತಿಲ್ಲ ಕಣೆ ನೆಕ್ ಕೊತ್ತಂಬರಿ ಸೊಪ್ಪು ಕ್ಯಾಪ್ಸಿಕಮ್ ಪೂರ ಬೋಡಿತೀನಿ ಬಟ್ ಇಲ್ಲಡಿ ಇಜ್ಜಿ ಅಂಚ ಪಾಡೊಂದು ಇಜ್ಜಿ ಅಂಚ ಕೊಂತೆ ಒಂಚೂರು ಗೈಸ್ ಪೆಪ್ಪರ್ ಪಾಡೊಂದು ಲ್ಯಾನ್ ತುಲೆ ಒಂದು ಮಯೋನೀಸ್ ಉಂಡತೆ ಒಂದು 2 ಚಮಚ ಗತ್ ಪಾಡ್ಗ ಯಾಮಿನಿ ಅಂಗಡಿ ಬಡಿ ನಾಳೆ ಬರೋದು ನಾನು ಒಂಚೂರು ಉಪ್ಪು ಪಾಡೋಡು
ಅದಕ್ಕೆ ಒಂಚೂರು ಚಿಲ್ಲಿ ಪೌಡ್ರ್ ಪಾಡ್ಗ ಚಿಲ್ಲಿ ಪೌಡರ್ ಚೂರಿಯ ಮಸ್ತ್ ಚಪ್ಪೆ ಅಂಡಲ್ಲ ಎಡ್ಡೆ ಅಪ್ಪಜಿ ನಿಕ್ಲೆಗೆ ಎಂಚಿನ ಅನ್ಪೇರು ಈ ನಮ್ಮ ಉದ್ದದ ಮುಂಚುಪ್ಪುಂಡದು ಕೆಂಪುದ ಅವೇನ ಪೊಡಿ ಮಂತದ ಹೈಕ್ ಬಿರ್ಕಿ ಎರಡಲ್ಲ ಹಾಪುಂಡು ಖಾರ ಎಲ್ಲ ಹಾಪುಂಡು ಸೇಮ್ ಖಾರ ಅಂಚ ಸೊ ಇದೆ ಒಂಜಿ ನೆಕ್ ಒಂಜಿ ಕ್ಯಾಪ್ಸಿಕಮ್ ಪೂರ ಇತ್ತು ದೊಡ್ಡ ಕ್ಯಾಬೇಜ್ ಕ್ಯಾಪ್ಸಿಕಮ್ ಪೂರ ಇಜ್ಜಿ ಅಂಚ ಒಂದು ಚೀಸ್ ಉಂಡತೆ ಒಂದು ಚೀಸನ್ನು ನೆತ್ತ ಮಿತ್ ಪಾಡೋನ್ಗ ಒಂಜಿ ನಮ್ಮ ಬಿಲ್ಡಪ್ ತಿತ್ತ ನೋಡಿ ಇಂಚಿನ ಬಿಲ್ಡಪ್ ತಿತ್ತ ನೋಡಿ ಕೊತ್ತಂಬರಿ ಸೊಪ್ಪಿತ್ರ ಭಾರಿ ಶೋಕಾತ್ ಮಾರೆ ಕಮ್ಮಿನ ಬೈದು ಕನ್ಪುರ ಸೊ ಗಾಯ್ಸ್ ತಲೆ ಒಂದೇನು ಇಂಚ ಸ್ಪ್ರೆಡ್ ಮಂತೋನ್ಗ ನಮ್ಮ ಒಂದೇನು ಇಂಚಿನ ಪೇರು ಕ್ಯಾರೆಟ್ ಬೊಕ್ಕ ನೀರುಳ್ಳಿ ನಿಮ್ರ ಪಾಡ್ ಮಿಕ್ಸ್ ಮಂತೋನ್ಗ ಆಯ್ಕ ಪೂರನೆ ಮನಸಿಜ್ಜಿ ಜೋಜ ಫಸ್ಟ್ ಟೈಮ್ ಕೇನ್ ನಾನು ಇದು ಯಾವ ಬನ್ನಿ ಸೊ ತುಲೆಗಾಯಸ್ ಇತ್ತ ನಮ್ಮ ಬ್ರೆಡ್ ಅನ್ನು ಫ್ರೈ ಮಾಡ್ಕೊಂಡ್ಗ ಶೋಕ್ ಮಾಡ್ತದ ಇತ್ತ ನಿಜವಾದ ಬ್ರೆಡ್ ಫ್ರೈ ಆಗೋಡು ವಾ ಗಡ್ಡ ತುಂಬಾ ಬಿಳಿಯಾಗಿದೆ ಕಾಡಲ್ಲಿ ಒಂದು ಸೊಪ್ಪು ಸಿಗ್ತದೆ ವೆರಿ ಗುಡ್ ಇರಣ ಗಡ್ಡಡಿತೆನ್ನ ಮುಲು ಕಪ್ಪಾಗ್ತದೆ ಒಂದು ಸ್ಯಾಂಡ್ವಿಚ್ ಕಪ್ಪ ಒಂದು ರೆಸಿಪಿ ಚಾನಲ್ ಅತ್ತೆ ತಿಂತೇನೆ ಒಂದು ಆನಂದ ಕಾಯತ್ತಿನ ಹಚ್ಚಿ ಅವು ಇರಡ ಪಾತ ಎಡ್ದು ಕೇಳ್ತೀನಿ ನಾನು ಸೊಪ್ಪು ಸಿಕ್ತೆ ಸೊಪ್ಪು ಹೇಳುದಿಲ್ಲ ಮತ್ತೆ ತಲೆ ಮೂಲ ತಾರಿ ಒಂಬರೊಂದುಂಡು ಚೀಸ್ ಚೀಸ್ ಬಡಿ ಒಂದು ನೆಟ ಅಂತ ಬೋಲ್ಡಿರ್ತದೆ ಇಡೀ ಗಡ್ಡ ಕನ್ಫರ್ಮ್ ಆಗಿತ್ತು ಅದೇಂಕ ಡೈಲಾಗ್ ನೆನಪಾಂಡು ಗಾಯ್ಸ್ ತುಲಿಯನ್ನ ಸ್ಯಾಂಡ್ವಿಚ್ ಬುಂಜಿ ಕರ್ಚಿದ್ ಪೋಂಡು ಅಂತ ಬ್ರೆಡ್ ಮದ್ಲಿ ಜನ ಕಾಣನಾಗತ್ತ ಅದಲ್ಲ ಒಂದು ನಿಕುಲ್ ಕರಂಚಾರ ಪೋಚಿ ಆನಂತರ ಆಡ ಗಡ್ಡ ಬಿಳಿಯಾಗಿದೆ ಪಂಡ್ರೆ ಬೋದು ಅವು ಮೂಲ ಕಪ್ಪಾಂಡು ಮಾರೆ ಅವಳು ಬಿಳಿ ಅಂಡಲ್ಲ ಅಂದಂದು ಅಂದೆ ಸತ್ಯ ಸೀರಿಯಸ್ಲಿ ಅಂಚೆನೆ ಒಪ್ಪುಂಡು ಇಜಿಂದಲ್ಲ ಒಂಚೂರು ಬ್ರೆಡ್ ಒಂಚೂರು ಕಾಯಿ ಕ್ರಿಸ್ಪಿ ಆಡ ಅಂದೆ ತುಲಿ ತಿಂತೀನಿ ಎಲ್ಲ ಕಂಡು ಮಾಡಚ್ಚಿ ಅನ್ನ ಕಡೆ ನನಗೆ ಸೀರಿಯಸ್ಲಿ ಅಂದೆ ರವ ಅಂದಿಜನಲ್ಲ ಒಂಚ ಬೊಕ ಮಯನೀಸ್ ಪೂರ ಪಾಡ್ಬೇಕ ಚೀಸ್ ಪೂರ ಮಸ್ತ್ ಪಾಡುಂಡ ಶೋಕ್ ಹಾಪುಂಡು ಇಚ್ಚಿನಲ್ಲ ಮಸ್ತ್ ಶೋಕ್ ಹಾಪುಂಡು ಎಂಟು ಅಂತುಂಡು ಕೊರ್ಲೆ ಮಾರೆ ಇನ್ನಪ್ಪ ತಿನ್ನು ತಿನ್ನು ದಾಸುಲು ಅಂಚೆನೆ ತಿಂಪಿ ಅವನದು ದಾಸ್ ತಿನ್ನಿ ಅಂತ ಶೋಕಾತು ಸತ್ಯ ಶೋಕ ಅವನ ಮಯನೀಸ್ ಬೊಕ್ಕ ಕ್ಯಾರೆಟ್ ಬೊಕ್ಕ ನೀರುಳ್ಳಿದಂತ ಖಾರ ಗೊತ್ತಾ ಒಂದುಂಡಿದ್ದೆ ಮೂರ್ನಾಗಲ ಖಾರ ಚಿನ್ನಗಲ ಖಾರ ಎಸ್ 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 ಎನ್ನ ಕಣನೆ ಶೋ ಕುಡಿತೀನಿ ಇಂಚ ಖುಷಿ ಆಪಿನಿ ನಾನು ಮಂತ್ಕೊಂಡು ಇಂಚ ನಾಲ್ಕದಿ ನೋಡು ಅಂಚ ಗೈಸ್ ಈ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಿಂದ ಒಂಜಿ ಪ್ಲೀಸ್ ಲೈಕ್ ಮಾಡಿ ಪ್ಲೀಸ್ ಶೇರ್ ಮಾಡಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಬರ್ಚಿ ಈರ್ ಬನ್ನಿ ಯಾನು ಏಪಲ್ ಬನ್ಪೆ ಗೈಸ್ ನಗಲು ಬನ್ನಿ ಪ್ಲೀಸ್ ಆಕ್ಚುಲಿ ಗೈಸ್ ನಕುಲು ಬಂಡ ಮಾತೇ ಇರಲ್ಲ ಆಂಜೋಲಾಡು ಪಂಜೋಲಾಡು ಅಕ್ಕ ನಕುಲಾಡು ಮೆಗ್ದಿ ನಕುಲಾಡು ಆಂಟಿ ನಕುಲಾಡು ಅಂಕಲ್ ನಕುಲಾಡು ಅಜ್ಜಿ ನಕುಲಾವಡು ಬಾಲ ನಕುಲಾವಡು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಕಮೆಂಟ್ ಮನ್ಪುಲಿ ಆಯ್ನ ಶೇರ್ ಮಲ್ಪ್ಲೆ ದಾಯಪಂಡ ದಾಗನ್ ಗೊತ್ತುಜ್ಜಿ ಐನು ಪಂಡ ಒಂತ ನಮ್ಮ ಕಂಟೆಂಟ್ ನಡುಟೋಲ ಅಂತ ಬೋರಿಂಗ್ ಆಗಿಪ್ಪು ನಿಕ್ಲೆಗೆ ಬಟ್ ಆಪ್ಷನ್ ಇಜ್ಜಿ ಯಾನಿತ್ತ ಇಂಚ ಬರ್ತದೆ ಎಪ್ಪಲ ಎಂಕ್ ಜಾಯಿನ್ ಆಗಲ್ಲ ಆಪುಜಿ ಬೊಕ್ಕ ಮೇರೆನ್ ಪಿದಾಯಿಲ ತೊಂಬೈ ಬಂಡ ಇತ್ತ ಪಿದಾಯಿ ಪೋಪುನ ಆಪ್ಷನ್ ಲಜ್ಜಿ
ఒక మేరే తుయ్యేరితే బాలే ప్రబుల్పునగా బాలే నీకు పండ నంబర్ అది ಏಪಲ ಚೆಪ್ಪುವಲ್ಗೆ ಇದು ಮರನೇ ಲಂಚ್ ದೀಪಾವಳಿ ಅಲ್ಲ ಗೊತ್ತಾಪಣ ಪಪ್ಪ ಅಮ್ಮ ಒಟ್ಟು ಗುಲ್ಲೇರಿತ್ತೆ ವೀಡಿಯೋ ಬಂದಿಲ್ಲ ಏನಲ್ಲ ತಂಬೋಲೆ ಜಾಸ್ತಿ ಅಲ್ಬುಲಿಪುನು ಅಲೆಗ್ ಅಂದ್ ತಾದನ ಗೊತ್ತಾಪ್ಜಿ ಜೋಕ್ಲೆಗ್ ಒಂಜ ಉನ್ನಾಗ ಒಂಜ ದಂಡ ಬೇಲೆ ಬಿಜಿ ಇತ್ತನಾಗ ಅಪ್ರ ಜಾಸ್ತಿ ಅಂಚ ಆಯ್ತು ಅಮ್ಮ ತೂಕೊಂದುಲ್ಲೇರು ನಲ್ಲ ಜೈಜೋರ್ ಮಾತ್ರ ಅದು ಸೊ ಅಂಚ ಆಯ್ತನ್ನ ಪಪ್ಪಲ್ಲ ಬಂತೀರು ಮಂತ್ ಕೊರ್ಲ ಮೆಗ್ಗೆಲ್ಲ ಕಾತೊಂದುರ್ಲೆ ಬಿದಾಯ್ಡು ಸೊ ಅಕಲೆಗ್ಲ ಒಂಜಿ ಮನ್ ಕೊಡುತ್ತೆ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕು ಆತನೆಟ ಟಾಟಾ ಬಾಯ್